ಇತ್ತೆ ವರ್ಷದ ವರ ಅಪಗಾರ ಆದರೆ ವರ್ಷದ ವರನೇ ವರ್ಷದ ವರನಂದೇ ಏನು ಮನ್ಪಡತಿ ಕೆಲವು ದಿಕ್ಕದ ವ್ಯತ್ಯಾಸಗಳು ನಾಳೆ ವರ್ಷದ ವರನೇ ಹೊರತಂದುವೆ ಬಲಸು ನಾನು ಇತ್ತೆ ಈ ಆರಾಧನೆದ ಪುರ್ತುಡು ಇತ್ತಪ್ಪಾಗ ಆರಾಧನೆ ಮನ್ಪುರ ಅಂಚ ಹೋಯ್ತೆ ನಮ್ಮ ಬೇತೆ ನಮ್ಮ ದೈವದ ಆರಾಧನೆ ಮಾತ ತೂಪ ನೇಮ ಇಲ್ಲದ ಎಜಿಂದ ಇಡೀ ಊರದಕ್ಲು ಸೇರಿದ ನೇಮ ಮಂತದ್ದು ಇಜಿಂದ ಇಲ್ಲದಕ್ಲಿಂದ ಕೋಲಂ ಅಂತ ಮನ್ಪುನ ತುಪ್ಪ ಮುಂಜಾತ ಪರಿವಾರದಕ್ಲು ಸೇರ್ನ ಇದು ಮೂರಿಲ್ನ ಆರಾಧನೆದ ಪುರ್ತುಡು ಇದು ವರ್ಷಗರ ಅಂತ ಪಂಡಾರತ್ತ ಇಂಚ ಐತೆ ಉಲ್ಪಾಣ ಲೈಕ್ ಕುಟುಂಬದಕ್ಲು ಮಾತ್ರ ಸೇರೋನು ಇರ ಅಥವಾ ಊರದಕ್ಲು ಮಾತ್ರ ಬರ್ಪೇರ ಬರ್ಪನ ಪಪ್ಪನ ಇತ್ತನ ಉಂಡ ಇಂಚ ಇರ್ತಿದಾದ ನನ್ನ ಇತ್ತೆ ಇಟ್ಟು ಒಂಜಿ ಕುಟುಂಬದಕ್ಲು ಎಲ್ಲೇ ಒಂಜಿ ಜನ ಸೇರುನಂಚ ತೋಜುನು ದಯವಣ್ಣ ಪಿದೈದಕ್ಲಿಗೆ ಮಾಹಿತಿ ಇದ್ದಿ ಮಲ್ಲ ಮಟ್ಟದ ಐನ ಬಗ್ಗೆ ಅವೈತು ಕುಂಡಾಚೆ ಪೀಟಿಡು ಮತ್ತು ಮೂರಿತಟ್ಟು ಬಾರಿ ಗೌಜಿಡು ತುಂಬ ಒಂದಿತ್ತು ಮೂರಿತಟ್ಟಂದೇ ಐನ ಪಂಡ ಐಕ್ ಅವಳು ಮಾತ ಈ ಒಂಜಿ ಕುಂದ ನಲ್ಪ ದೈವಗಳು ಮಾತ ಆನಗಳ ಐಕೊಂಜಿ ಗುರುಕರ್ನ ಲೆಕ್ಕ ಒಂದು ಮೂರಿ ಇಂದು ಒಂಜಿ ಅವಳು ದೀದುಪ್ಪು ನಾವು ಪಂಡ ಅಕೇರಿಗೆ ಉಲೈ ದೀಪುನು ಹಣ ಐಕೊಂಜಿ ಮಾತೆಕ್ಲು ಒಂಜಿ ಮುಖಂಡನ ಒಂಜಿ ನೆತ್ತೆ ಲೆಕ್ಕ ಹಣ ಅವು ಪೂರ್ತಿ ಒಂಜಿ ಆ ಮೂರಿ ತಟ್ಟನಂದು ಪನ್ಪು ನಾವು ಅಕ್ಲಿತೆ ಆರಾಧನೆ ಐತೆ ಐನ ಬಗ್ಗೆ ಇಚ್ಛ ಮಾಹಿತಿ ತಿನ್ನಕ್ಲು ಪನ್ಪುನ ಲೆಕ್ಕಡು ಅವು ಒಂಜಿ ಮಲ್ಲ ದಾನ ಧರ್ಮ ಮನ್ಪುನಂಚಿನ ಒಂಜಿ ಒಂದು ಸಂಭ್ರಮ ನಂದಾಗ್ಲು ಪನ್ಪುನೆ ಎತ್ತಲ ಕಾಸು ಬೋಡೈಕ್ ಪಂಡ ಆತ ಖರ್ಚು ಉಂಡು ಆತ ದಾನ ಧರ್ಮ ಕೊರಡು ಮಾತಿರೆಗ್ಲ ಮೂಜಿ ಪುರ್ತಲ ತಿನ್ನಿಯರೆ ಕೊರಡು ಬತ್ತನಕ್ಲೆಗ್ ಪಂಡ ಒಂಜಿ ಬಾರಿ ಗೌಜ್ಜಿಡಂಚಿ ಆಪನಂಚಿನಂದು ಮೂರಿ ತಟ್ಟನಂದು ಬಣ್ಣ ಖಾಲಿ ಮೂರಿದ ಮಾತ್ರ ಈ ಬಾಕಿ ಪೂರ ನೇಮೋಗ್ಲ ಒಟ್ಟುಗ ಆಪನ ಬಾಕಿ ಪೂರ ನೇಮಗಳು ಒಟ್ಟುಗ ಅನಗಲ ಐಕ್ ಮೂರಿ ತಟ್ಟು ನಂದು ಪುದರ್ದಿತ್ತೀರಿ ಮೂರಿಗೆ ಪ್ರಾಶಸ್ತ್ಯ ಜಾಸ್ತಿ ಉಂಡು ಅವಳು ಜಾಸ್ತಿ ಉಂಡು ಅವಳು ಉಂತದು ಮಸ್ತ್ ವರ್ಷ ಆ ಜಾಗಿಡ್ ಈ ಮೂರಿ ತಟ್ಟು ಉಂತದು ಇದೊಂದು 14-15 ವರ್ಷ ಅಂತನ್ನ ಯಾನು ಸುರುಪೋನಾಗಪ್ಪ ಪಂಡೇರ 10 ವರ್ಷ ಈ ಬಿಡಿತೆ ಮಾತತ್ತೆ ಆಪಣಂಚಿನ ಮುಗೇರಿಡದ ಅದು ಉಂಡು ಇನ್ನು ಪಾಡ್ದನಡು ಮುಡೈ ಮುಗೇರು ಅಂತ ಬರ್ಕೊಂಡು ಮುಡೈ ಮುಗೇರು ಪಂಡ ಎಂಕ್ಲೆಗೆ ಕಾಸರಗೋಡು ಅಂಚಿ ಮುಡೈ ನಂದು ಅಂಚಾದಿಪ್ಪು ಅಡ ಮುಗೇರು ಈ ಗುಡ್ಡೆಡ್ಕ ಮುಗೇರಿಡದ ಉಂಡು ಅವಳು ವಾರ್ಷಿಕವಾದ ಆಚರಣೆ ಆಪುಂಡು ಅವಳು ಎಂಚ ಮಲ್ತೋದಿತ್ತೆ ರಂಚ ಮಲ್ತೊಂದುಲ್ಲೇರು ಜನ ಸೇರುವೇರು ಅಡ ಮೂರಿದ ಬಗ್ಗೆ ವಿಶೇಷವಾದ ಅಕ್ಲೆ ಗೊತ್ತುಂಡು ನಂದತ್ತು ಬಾಕಿ ದೈವಾರಾಧನೆಗಳು ಮಲ್ಲ ಮಲ್ಲ ದೈವಗಳು ಉಂಡು ಐನ ಆರಾಧನೆಗೆ ಸೇರುವೇರು ಜನ ಯಾನಿ ಒಂಜಿ ಪಾತೆರ ಕಥೆನತ್ತೆ ಮುಗಿಪನ ಕೊಡ್ತಾಡು ಈ ಪಾಡ್ದನದ ಒಂಜಿ ಸಂಕ್ಷಿಪ್ತವಾದ ಐಟ್ ಇಂಚಿನ ಮಾತು ಉಲ್ಲೇಖಲು ಬರ್ಕೊಂಡು ಪಾಡ್ದನಡು ಒಂಜಿ ಸಂಚಾರದ ಉಲ್ಲೇಖ ಬರ್ಪುಂಡು ಓಡೆ ಓಡೆ ಪೋಯೆ ನಂದು ಮೂರ್ಲು ಓಡೆ ಮಾತ ಪೋಯ ಪನ್ಪುನ ಸಂಚಾರದ ಉಲ್ಲೇಖ ಬರ್ಪುಂಡು ಸಂಚಾರದ ಉಲ್ಲೇಖಡ್ ನಮ ಎಂಚ ಪಂಡ ಐನ ಒಂಜಿ ಸಿಂಬಾಲಿಕ್ ಆದ ನಮ ಅಂದಾಜಿ ಮಂತ ನೋಡು ಇತ್ತೆ ಐಟ್ ಚೌಕಾರ್ ಹಿಡ್ದು ತೂನಗ ಸೆನ್ಕೈ ಮಾಮಿನದೋ ತೋಜಿನ ನಂದು ಪಂಡ ಆ ಒಂಜಿ ಶಬ್ದಗಳು ನಮ್ಮನ್ನು ಅನ್ಪುಡಾಪುಂಡು ಯಾನ ಎನ್ನ ಕೊಂಚ ಕವನ ಸಂಕಲನಾಗ ಮಾಮಿನದೋ ನಂದು ಪುದರ್ದಿಯೆ ದಯ ಪಂಡ ಎಂಕಿ ಪಾಡ್ದನಡು ತಿಕ್ಕನೆ ಯಾನ ಅಡಕೇಂಡೆ ಉಂದಾದಂದ ಒಂಜಿ ಗೌಜಿ ಬುಲ್ಪುದ ಗೌಜಿ ನಂದು ಅಪ್ಪಗ ಅಲ್ಪಡ್ದು ಸೆನ್ಕೈಗೆ ತೂ ಏನಂದು ಪನ್ನಾಗ ಪೈಕ ತೋಚುಂಡು ಪೈಕಡ್ ಉಂಡು ನಂದು ಯಾನ ಆ ಲೆಕ್ಕಡೇ ಪೋಯ್ನೆ ಈ ಪಾಡ್ದನಡು ಒಂಜಿ ಸಿಂಬಾಲಿಕ್ ಆದ ಜಾಗೆ ಕೊಡ್ತೀರಿ ಮುಗೇರಿಗೆ ಮುಡೈ ಮುಗೇರು ನಂಡಕ್ಲೆ ಗೊತ್ತು ಸ್ವಲ್ಪ ಆಂಡ ಪಾಡ್ದನಡು ಏನು ಉಂಡು ಮುಡೈ ಮುಗೇರು ನಂದುಂಡು ಇಂಚಿನ ಐನ ಒಂಜಿ ಸಂದಿಡ ಐನ ಸಂಚಾರದ ಸಂಧಿಗಳುಳ್ಳೈನೆ ಮುಳ್ಪಡ್ದು ಈಡೆ ಪೋಯ ಅಲ್ತು ಆಡೆ ಪೋಯ ನಂದು ಅವಳು ನೆಕ್ ಅಲ್ಪ ಎಂಕ್ಲೆಗ್ ಆರಾಧನೆ ತಿಕ್ಕಂಡು ನಂದು ಪಂಡದು ಪಣ ಒಂದು ಪೋಪು ನಂಚಿನ ಒಂಜಿ ಮೀಪಾವ್ನ ನೆಟ್ಟು ಬಹುಶಃ ಈಗ ನನಲಾತ ವಿಶ್ಲೇಷಣೆಗಳು ಮಲ್ತನ ನಾನು ಎಡ್ಡೆ ನೆಂಗೆ ತೋಜುಂಡು ಮೀಪಾವ್ನ ನೆಟ್ಟು ಒಂಜಿ ಪೊಣ್ಣನ ಪೂರ್ತಿ ಸಿಂಗಾರದ ಒಂಜಿ ಎಡ್ಡೆ ಸಿರಿವಂತ ಪೊಣ್ಣನ ಒಂಜಿ ಇದೆ ಡಾಬು ದೀಪುನು ಕೆಬಿತ ಗೆಜ್ಜೆ ಟಿಕ್ಕಿ ದೀಪುನು ಮಾತ ಸಿಂಗಾರದ ಒಂಜಿ ವರ್ಣನೆ ಬರ್ಪುಂಡು ಐಟ್ ಸಿಂಗಾರದ ವರ್ಣನೆ ಉಲ್ಲೈನೆ ಪೂರ್ತಿಯಾದ ಒಂಜಿ ಆ ಪಾಡ್ದನಾಡು ಬುಕ್ಕದು ಅವೇ ಐಟ್ ಇಚ್ಚಂದ್ರೆ ವರ್ಣನೆ ಅವು ಕಾರ್ಣಿಕದ ವರ್ಣನೆಗಳು ವಿಶೇಷವಾದ ತಲ ತೋಚುಚೇಟ್ ಎಂಚ ಉಗಮದ ಸಂದಿಡು ಈ ಉಗಮದ ವಿಷಯಗಳು ಉಂಡು ಎಂಚ ಹಾಡು ಸಿದ್ದು ನೆಕ್ಕರದ ದೈತವಲೊಂದು ಬೂರ್ನವು ಮತ ಈ ಸಿದ್ದು ನೆಕ್ಕರದ ದೈವ ನಾವು ಎಡ್ಡೆ ಯಾನೊಂಜಿ ಚೂರು ಮರ್ದದ ದೈಕುಲ್ನ ಬಗ್ಗೆ ಒಂಜಿ ಪುಸ್ತಕವಿದೆ ಕನಾತ ನಡೆದಾರೆ ಇಂಕ ಆ ಮಾಹಿತಿ ಯಾನು ಕಲೆಕ್ಟ್ ಮಲ್ಪರ ಆಡಿ ಇಂಕ್ ಅವಳು ಒಂಜಿ ಮರ್ದದ ದೈ ಎಡ್ಡೆ ಪಂಡ ಈ ಸುದೆಟ್ಟು ನೀರು ಸುದೇತ ಬರಿಟ್ ನೀರು ತಂದು ಇತ್ತನ ಅವಳು ಆಪುನಂಚಿನ ದೈ ಅವಾಗ ಐನ ಮುದಲಿಗೆ ಪೋದು ಬೂರ್ಂಡು ಒಂಜಿ ಫಲವಂತಿಕೆದ ಒಂಜಿಂದು ಬೂರ್ನ ನಂದು ಆ ಮೂರಿ ಆಯ್ನಂದೇನು ಕನಾಪೇರು ಕೆಲವು ತಿಕ್ಕಡು ಐಟ್ ಪಾಡ್ದನಡು ಒಳ್ಳೆ ಕೊರಂಗು ನಂದುಂಟು ಕೆಲವು ಎಂದೆ ಗಿಡಿ ನಂದು ಕಾರಗದ ಅಂಟನು ನಂದು ಅಂಚ ಎಲ್ಲೇ ವ್ಯತ್ಯಾಸಗಳು ಉಂಟು ಬುಕ್ಕ ಎಂಕ ತೋಜುನೆ ಮೂರಿದ ಆಕಾರ ಮತ್ತು ತೂನ ಒಂಜಿ ಭೂಮಿದ ಕಲ್ಪನೆ ಏನಾದ ಅನ್ನ ಮಂಡದು ಗಂಡ
ಪೂರ್ತಿ ವೃತ್ತತ್ತು ಒಂಜಿ ಪೂರ್ತಿ ಒಂಜಿ ಒಂಜಿ ನೆತ್ತ ಶೇಪ್ ಒಂದು ಅತ್ತು ಒಂತೆ ಒಂಜಿ ಅತ್ತತ್ತು ಅಪ್ಪಗ ಒಂಜಿ ಭೂಮಿದವೇ ಕಲ್ಪನೆನು ಮನ್ಪುವೆರ ಭೂಮಿನೇ ಮಂತದು ನಂದು ಬಾರಿ ವಿಶೇಷವಾಯಿನಂಜಿ ಆರಾಧನಾ ಕ್ರಮ ಖಂಡಿತವಾದಲ್ಲ ವಿಶೇಷವಾದ ಬುಕ ಯಾನು ಇಂದೇನೆ ವಿಷಯ ಆಸಕ್ತಿ ಇತ್ತನ ಕಲ್ದಲ್ಲ ಪನ್ಪುನು ದಾತ ಪಂಡ ನಮ ಪೋದು ಒಂಜಿ ಫೋರ್ಸ್ಫುಲಿ ಅದು ಒತ್ತಾಯ ಅದು ನಮ್ಮ ತೆರಿಯೋನ್ನಂಚಿನ ವಿಷಯ ಇತ್ತು ಸತ್ಯನೇ ಇಜ್ಜಿದೆ ಪಂಡ ಅಕ್ಕಲು ಓಲುಂದಿನ ಆರಾಧನೆ ಉಂಡ ಅಕ್ಕಲು ಒಂಜಿ ಪೂರ್ತಿ ಮನಸ್ಸು ನಮ್ಮ ಕೈನ ಬಿಡ್ದು ಕೊರಿಯರಿಂದ ನಮ್ಮ ಕೈನೇ ತೆರಿಯೋನು ಇದು ಇಂಕ ಸಾಧ್ಯತೆಗಳು ಆತನೆಲ್ಲ ಅಂಚದ ಪಂಡ ಯಾನು ಪೋನಾಗ ಎನ್ನ ಒಂದು ಅಕ್ಕಲ್ ಡವ್ ಐತಿನ ಸುರುತ ಪಾತೆರ ಯಾನು ತುಳುನಾಡದ ದೈವ ಸಾಧಾರಣ ಏತ್ ಜಾಗ ಪೋದಪ್ಪಾರು ಏತ್ ಇಲ್ಲ ಜನ ಏತ್ ಕುಟುಂಬದ ಇಲ್ಲ ತರವಾಡ ಇಲ್ಲ ಯಾನು ಮೂರ್ಲಿತ್ತನ ನಂದತ್ತು ಸಾಧಾರಣ ನೆಕ್ ಸಂಬಂಧಪಟ್ಟನ ಮಾತ ಆ ಜಾಗೆಗಳನ್ನ ದೈವಾರಾಧನೆದ ಕಳಕ್ಳಿಗೆ ಪೋಯೆ ಮಸ್ತ್ ಜಾಗೆಗೆ ಪೋಯೆ ಯಾನು ಪಂಡ ಮೂರ್ಲಿತ್ತನವು ನಂದೇ ಅತ್ತವು ಬಾಕಿ ನೆಕ್ಕಲ ನೇಮದ ನೆಕ್ಕಲ ಪೋತೆ ದಯಪಂಡ ನೆಕ್ಕದಾಲ ಸಂಬಂಧ ಉಂಡ ನಂತು ತೂಪುನ ದೃಷ್ಟಿ ಯಾನು ಎಂಕ್ ಮೂರ್ಲೆ ವಿಷಯ ಹಿಡ್ದಲ್ಲ ಜಾಸ್ತಿ ನನಲ ಒಂಜಾತ್ ಪಿದೈ ಬರಂದನ ಏತೋ ವಿಷಯಗಳು ತಿಕ್ಕನ ಎಂಕ್ ಈ ಎಂದ ಒಂಜಿ ಸಂಚಾರ ನೆಟ್ಟು ಈ ಕ್ಷೇತ್ರ ಕಾರ್ಯ ಮಾತ ಬರಟ್ ಇಂಚ ಇರು ಈ ಮೂರಿಲ್ನ ಆರಾಧನೆದ ವಿಷಯನ ಒಂಜಿ ಮಲ್ಲ ಮಟ್ಟಡ್ ಪಿದೈ ಕೊನತಾರೆ ಅಂಚನೆ ನನಾತ್ ಬರಂದನ ಅಂಚಿತ್ತನ ಓ ತುಳುತ ಪಾರಿ ಮಲ್ಲ ಸಾಹಿತ್ಯ ಡಿ.ಕೆ. ಚೌಟ್ರು ಒಂಜಿ ಪಾತೆರ ಪನೊಂತೇರು ತುಳುತ್ತಂದೇ ಪನ್ಪುನ ಸಮಗ್ರವಾಯಿನ ಗ್ರಂಥ ನನ್ನೆಲ್ಲ ಬತ್ತಿಜಿ ಖಂಡಿತವಾದಲ್ಲ ನನ್ನೆಲ್ಲ ಉಂಡು ಎತ್ತೋ ವಿಷಯಗಳು ಉಂಡು ಖಂಡಿತವಾದಲ್ಲ ಅಂಚಾದ